ಹೆಜ್ಜೆ welcome back to our YouTube channel. Bye. Bobo bune. Tata. Tata. Bye. Bye. Ayakka nadi pondulle. Maranile tombattita ಶನಿವಾರ. Bye. Bye. Appu. ಎಂಗ್ಲಿತ್ತೆ ಕುರುಡಿಪು ನಾಡ್ರೆ ಪೋದಲ್ಲ ಅವು ಒಂದು ಏಕಿದೆ ಐದು ಕರ್ಬಾಗ ಪುರ ಇದು ಬೈಯಾಡ್ ಪೂಜೆ ಮಾಡ್ಬಾರೆ ಅವಲ್ಲ ಪುಚ್ಚೆ ಪರ್ನದ ಪುಲ ಪುಚ್ಚೆ ಪರ್ನದ ಪೂರ ಎಣ್ಣೆ 25 ಕಡು ಇತ್ತೆ ಒಂದೇನು ನಾಡನ್ ಪೋದಲ್ಲ ಒಳ್ಳುಂಡು ಗೊತ್ತಿತ್ತು ಮುಗತ್ತಿದ್ದಂಡೆ ಕಾಯಿಸಿ ಒಂದಕ್ಕೂ ಒಂದ್ಸಾರ ಐನದ್ದು ಕಾಸ್ಟ್ಲಿ ಅನ್ ಮಸ್ತಿ ಅನ್ ಕಾಸಿ ಇರ್ತಿದ್ವಿ ಭೋಜನ ಮಸ್ತ್ ತೊಂದೆ ಚಪ್ಪಲ್ ದತ್ತಂಡೆ ಗಾಯ್ಸ್ ಚಪ್ಪಲ್ ಬೊಕ್ಕ ಗಾಯ್ಸ್ ಬೊಕ್ಕದ ದತ್ತಂಡೆ ಬೊಕ್ಕೊಂದು ಮೊನ್ನೆ ಬೊಕ್ಕ ಪ್ಯಾಂಟ್ ದತ್ತಂಡೆ ನಾನು ಬೆದ್ರ ಬರ್ತೀನಿ ಪೂರ ಅಲ್ಲಿಗೆ ದತ್ತೊಂದು ಎಂಕ್ಲೇದಾಲ ಕಂತು ಜೋಲ ರಬ್ಬರ್ ತೋಟ ಒಂದು ಸ್ನೇಕ್ ರಾಜಿ ಜುಜ್ಜು ಜುಜ್ಜು ಸ್ನೇಕ್ ಆಗ್ತಾವ ಕೋಡೆಲ್ಲ ತೊಂಕುದ್ವೆ ತಿಳಿ ಗೈಸ್ ಆಡೊಂದುಲ್ಲ ತಿಕ್ಕೊಂದಿಜ್ಜೆಂಕ್ಲೆ ನಟ ಇಜ್ಜು ಅಲ್ಪಲ ಅಣ್ಣೆ ಪಂಡೆ ಆಯ್ತು ಇಜ್ಜಿ ಪಂಡೆ ಮೊಕಲಾಂಡಲ್ಲ ಬತ್ತೀನಿ ತೂಕ ತಿಕ್ಕಿಚ್ಚಿ ಒಂದು ಪೂರ ರಬ್ಬರ್ದ ಎಂಕ್ಲ ಒಂಜಿ ಸುತ್ತು ಬತ್ತ ಪೂತಿಗೆ ಹೆಂಗ್ಲೆಗಿತ್ತ ಪೂತಿಕ್ಕೊಂದಿಜ್ಜಿ ಕೂಡ ಹಂಚಿ ಮಿತ್ತು ಕೊಡು ಈ ವರ್ಷ ಇಜ್ಜಿ ಪೂ ಇಜ್ಜಿ ಇಜ್ಜಿನ ಅಲ್ಪ ಅಲ್ಪ ಇಟ್ಕೊಂಡು ಕೆಲವು ಕೊಟ್ಟು ಪೋನ ತಿಕ್ಕೊಂಡು ಹೌಬಾ ಇತ್ತೆ ಪೆತ್ತನ ತೊಂಬೊಂದು ಮೀಪಾಡು ಮೊಕ್ಕ ಕಂಜಿನ್ಲ ರಡ್ಡೇನು ಮೀಪಾದ ಪೂ ಪಾಡೋದು ಮೊಕ್ಕ ಇಕ್ಲೆ ಪೂಜೆ ಅಲ್ಪರಂಡು ಮೊಕ್ಕ ಕರ್ಬನ್ ಪುರ ದೆಕ್ಕದು ಸೆಟ್ ಮಲ್ಪರಂಡು ಮೊಕ್ಕ ಆಯ್ದ ಪೂಜೆ ರೆಂಡು ಮೊಕ್ಕ ಏನ ಬೊಕ್ಕ ಲಕ್ಷ್ಮೀ ಪೂಜೆ ಅಂಡ ಅವು ಪೂರ ಚೂಡ್ಸಿರಿ ಎಂಕಲ್ಲ ಸಿಂಪಲ್ ದೊಡ್ಡ ಪೂಜೆ ಬೊಕ್ಕ ಅಣ್ಣನ ಗಾಡಿದ ಪೂಜೆ ಅಂಡು ಆಯ ಕಾಂಡ ಕಟ್ಟಿಗೆ ಹೋದು ಒಯ್ದೆ ಕಾಂಡ ಹೋದು ಪೂಜೆ ಮಲ್ತು ಒಯ್ದೆ ನನ್ನ ಮೂಲ ಇಲ್ಲಾಡೆಂಕಲ್ಲನೆ ಪೂಜೆ ಪೂರ ಕಂಡ ಏಪ ಬುಧವಾರನ ಗುರುವಾರನ ಬುಧವಾರ ಮಾರ್ನಿಂಗ್ ಹೋಯ್ತುಂಡು ಮರಾಣಿ ಒಂದು ಬೈ ರೋಲ್ ಮಲ್ಪುನ ಬತ್ತಿತ್ತು ಎಂಕಲ ಮಲ್ತಿದೆ ಜಾವರಿ ಅಂಜೋ ಮರ ಒಂದು ಚಂಡಿಂಡು ಅಂದ್ರೆ ಬುಡ್ಡೆ ಹೋಗ್ತಿದ್ದೆ ಎಂಕಲ್ಲ ಒಂದು ಸಣ್ಣ ಸಂತೆ
ಎಂಕಲ್ ಮಲ್ಲೈಜಿ ಕಟ್ಲೆ ಬಂಡ ಚಂಡಿ ಅನ್ನ ಮಲ್ಲೈಜಿ ಅಂಜೋ ಸೀದಾ ಪೋಯ್ನೆ ಪೆತ್ತ ದೆಕ್ಕಗೈತ ನಮ್ಮ ಇಲ್ಲಾಪುರ ಇದಕ್ಕೊಂದು ದೆಕ್ಕೊಡು ಪೆತ್ತಾನ ಬಲೆ ಬಲೆ ಪೊಯ್ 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 ಪೆತ್ತ ದೆಕ್ಕ ರೆಡ್ಡಿ ಎರುಲ್ಲ ಅವೇನು ಅಕಲು ಅದು ಎತ್ತಿದ್ದಕ್ಕೆ ತೊಂಬತ್ತೇರು ದೆಕ್ಕಾರ ಎಂಟು ನಿಲ್ಲಾಡು ಪೈಪ್ ಹಿಡಿದೆಕ್ಕು ಹೆಜ್ಜೆ ಸೆಕೆ ಕ್ಲಾಗ್ ಅವಜ ಆ ನೀರು ಪತ್ತಂದೆ ದೆಕ್ಕೊಡಪ್ಪಿ ಕಾರ್ ದೆಕ್ಕದೆ ಐಕ್ ಚಲಿಯಪ್ಪು ಯಾ ಬನ್ನ ದೆಕ್ಕ ಚೂರು ಎಂಕಲ್ ಕುರುಡಿ ಪೂನಾಣಂ ಪೋಯಿನ್ ತಿಕ್ಕಿನ ಇಜ್ಜಿ ಅಲ್ಲಿ ಒಂಚೂರು ತಿಕ್ಕುಂಟು ಅಣ್ಣಗೆ ಒಂಚೂರು ತಿಕ್ಕುಂಟು ಪತ್ತಾತಿ ಅಲ್ಲಿಂದ ಪಿಚ್ಚ ಬರ್ದದ ಎನ್ಸಿಲ್ಲಗೆ ಹಾಯ್ ಮಲ್ಪಲ ಪೆತ್ತಾಗ ಮಾಲೆ ಮಲ್ತೊಂದು ಉಲ್ಲಲು ಬಾಬಾರು ಮಲ್ತೋಲ್ ಯಾ ನಾತ್ ಮಲ್ಲ ಜಾಲಡ್ತು ಅತ್ತೆ ಮಾರ್ರೆ ಇಲ್ಲ ಅತ್ತೆ ಚಾಪರ್ ಹಾಂ ಯಾವ್ಯಾವ ಕರ್ಬಬ್ರ ದಿಕ್ಕುಂಟು ನನ್ನ ಬೊಕ್ಕ ಪೂಜೆ ಅಣ್ಣೈತೆ ಒಡೆ ಅಕ್ಕಲು ಗ್ರೌಂಡ್ ಪಟಾಕಿ ಬಿಡಪ್ಪರಾಗಿ ಅಕ್ಕನ ಫ್ರೆಂಡ್ಸ್ ಅಣ್ಣೆ ಪಂಡೆ ಅಣ್ಣೆ ಉಂತಣ್ಣ ಬೊಕ್ಕ ತಸ್ಮಂಕುಲು ಪಟಾಕಿ ಅಯ್ಯ ಬೊಲ್ಲೆಂದ್ರ ಲೆಪ್ಪೆ ಬೊಕ್ಕ ತುಡರ್ಗ್ ರೆಡಿ ಮಲ್ಪುನು ತುಡರ್ ತೇಜಪಾರ ಇದೆ ಇಂಚ ಮಜಾ ಕೆಫೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇವತ್ತಿನ ಸಂಚಿಕೆಯಲ್ಲಿ ಒಳ್ಳೆ ಗೋವಿಂದ ಗೊತ್ತುಂಟು ಗೋ ಪೂಜೆ ಓದ್ ಬತ್ತುರಾಗ ಅಂತಾರ ಈ ಸೈಡ್ ಇದ್ದೆ ಆ ಸೈಡ್ ಕತ್ತಲರ್ ಅಣ್ಣ ಚಾಲೆಂಜ್ ಬಾಸಿ ಗಾಯ್ಸ್ ಏನು ಗೊತ್ತಾ ನಂತ ಹಾಕ್ತು ಕನ್ನಡನ ಇಂಕೊಂಚಿ ತಾಗಡು ಹೌದು ಬ್ಲೇಡ್ ತಾಗುತ್ತೆ ನನಗೆ ತಿಕ್ಕೊಂಡು ಗೊತ್ತೌಂದು ಇಚ್ಚಣ್ಣకు ಅಲ್ಪ ಮುಂದು ಎಂಕಲ ಗಾಡಿದ ಪೂಜೆ ಒಂದು ಎಂಕಲ ಬಾಲ್ಯದ ಸೈಕಲ್ ಒಂದು ಅಣ್ಣನ ಬರೀತಿಲ್ಲಾಡು ಮಲ್ಲಿಂದ್ರ ಅನ್ಲೆತ್ತಾಳು ಎಂಕಲೆಲ್ಲ ನನ್ನೆಲ್ಲ ದೀಪ ದೀದಿ ಹತ್ತಿಚ್ಚಿ
ಒಂಜಿ ಮೇಕ್ ತಿಟ್ಟಲ್ ಬಾರಿ ಕಡ್ಡೆ ಅವಡೆಲ್ಲ ಬತ್ತಲ್ಲ ಬೇಗಲಕ್ಕ ಅಡೆ ಮಾಡಿ ಅಲ್ಲ ಒಂದು ತಿಕ್ಕದಂತ ಆಮೇಲೆ ಒಂದು ನಿಂತಿದೆ जोर बनोट तिये तिये जरी इधर ले इधर जा तिये ना कैमरामैन किचन वाला ಕಾರ ನೀರು ಮೈ ಪರಿಚ ಏನ ಒಂದು ಕೊರಲ್ ಹಡ್ನ ನಮ್ಮ ಇಲ್ಲ ಆದ್ರೆ ವಾರ್ಸೋಕೊಂಡ ಒಂದು ಗುಜಿದೆ ಪ್ರದೇಶ ಬರವಲ್ಲ ಮಂಚಲ್ಲ ಆದ್ರೆ ಹೊಳಪು ತರಲಿಕ್ಕೆ ಬಾರ್ನಿಂದ ಸಿಕ್ಕಲೇಬೇಕಲ್ಲ ಇನ್ನ ಟೇಸ್ಟಿಂಗ್ ಪೌಡರ್ ಮತ್ತು ಬಾರ್ಗೆ ರಜೆ ಹೊಸ ಲಿಕ್ವಿಡ್ ಬಳಸಿರಿ ಹಠಮಾರಿ ತಲೆಯ ಮೇಲೆ ಹಚ್ಚಿ ಮತ್ತು ಪಡೆಯಿರಿ ಹೊಸದರಂತ ಹೊಳಪು ಒಂದೇ ಟ್ಯಾಪ್ನಿಂದ ಹೊಸ ಅವಳ ಪಾಠ खुशियों के बिना मजे के बिना मगर अब ऐसा नहीं कोई दिया जला रहा है पक्के मकान में कोई धुएं से आजादी पाकर गैस पे मिठाई बनाने लगा है सम्मान की रकम एक सहारा बनकर सीधे अपने खाते में क्रेडिट होगी और उधर से अलग अलग योजनाओं के तहत कोई गैस तो चलो इस दिवाली ये कामना करते हैं ये खुशी ये दिवाली ಪಟಾಕಿ ಮಲ್ದ ರಾಪಿನಿ ಫಸ್ಟ್ ಯಾರು ತಲ್ಪಡ್ತಾ ಅವು ಅಲ್ಲೇ ಉಳ್ದುಂಟು ತೋಚ್ ಗಾದಿ ಅಮ್ಮ ಗಾದಿ ಲಂಚ್ ಮಾಡ್ತಿಲ್ಲ ಕಲ್ಪುಲ್ಲ ಲಂಚ್ ಕೋರಿಲ್ಲ ಗೂಡು ಬಾರ್ದು ಜ ನೆಕ್ಕಿದಡಿಟ್ಟ ಆಟನಗ ತುಂಬೆದಡಿಟ್ಟ ಕೂಟನಗ ಉರ್ದು ಮದ್ದಲನಗ ಗುರ್ಕುಂಜಿದ ಬಣ್ಣವಾಜಿನಗ ಜಾಲ ಬಾದನಗ ದೊಂಬೆಲ್ಗ ಪಾಂಪನಗ ಬಾನಗೋ ಲೆಂಚನಗ ಬಾಕ್ಯರ ಗಂಕನಗ ಕಲ್ಲ ಉಟರ್ಗನಗ ಕುಂಜರ್ಗೆರ ಬೇರನಗ ದೊಡ್ಡರ್ಮೆ ಗೋಣನಗ ಎದೋ ದಡ್ಡನಗ ಕಲ್ಲಕೋರೆ ಕೆಲೆಪುನಗ ಅವಸತೆ ಮುಕ್ಕುಲಕ್ನಗ ಆಡಿದ ಅಮಸೆಗ ಸೋನದ ಸಂತಿಗ ಮುಕ್ಕದ ಕೊಡಿ ಬರ್ಬಗ ಬದ್ದ ಒಳ್ಳೆದ ಗಾಯನಗ ಬಲ್ಗಲ್ಲು ಮಧ್ಯಮಕ್ಕೆ ವೈಪನಗ
ಸರಿ ನೆಲ್ಲ ಸಾಕು ಚಿಟ್ಪಿಟ್ ಚಿಟ್ಪಿಟ್ ದೀಪಾವಳಿದ ಸ್ಪೆಷಲ್ ಚಪ್ಪೆಗಟ್ಟಿ ಚೀಪೆಗಟ್ಟಿ ಮೀನು ಸಾರು ಚೀಪೆಗಟ್ಟಿ ಬಾರ್ದು ಚಪ್ಪೆಗಟ್ಟಿ ಮಾತ್ರ ಮೀನು ಸೋಕಾಪಿನ ಚೀಪೆಗಟ್ಟಿ ಖಾಲಿ ತಿಂದ್ರೆ ಚಾಕು